ಹಾಯ್ ಹಲೋ ನಮಸ್ತೆ ವೆಲ್ಕಮ್ ಟು ಶ್ರೀಸ್ ವ್ಲಾಗ್ಸ್. ಲೈಕ್ ಮಲ್ಪಲೆ ಶೇರ್ ಮಲ್ಪಲೆ ಸಬ್ಸ್ಕ್ರೈಬ್. ಇಂಥ ರೆಸಿಪಿ ಮಶ್ರೂಮ್ ಬಿರಿಯಾನಿ ನಿಕ್ಲ ಟ್ರೈ ವಾಶ್ ಮಾಡ್ತದ ನೀರು ಉಪ್ಪಾಡು 20 ಮಿನಿಟ್ಸ್ ನೀರು ಉಪ್ಪಾಡು ದಿವೋಡು ಒಂಜಿ ಮಿಕ್ಸಿ ಜಾರ್ ಪತಂದು ಐಟ್ ಒಂಜಿ ತುಂಡು ಆತ ಶುಂಠಿ ಮೂಜಿ ಕಾಯಿ ಮುಂಚಿ ಒಂಜಿ ಬೆಳ್ಳುಳ್ಳಿದ ಎಸಳು ಒಂಜಿ ಮುಷ್ಟಿ ಕೊತ್ತಂಬರಿ ಸೊಪ್ಪು ಒಂತೆ ಪುದೀನ ಸೊಪ್ಪು ಗ್ಯಾಸ್ ಇಡು ಕುಕ್ಕರ್ ದೀದು 2 ಸ್ಪೂನ್ ಎಣ್ಣೆ ಬೆಚ್ಚೈನ 1 ಸ್ಪೂನ್ ದಾತ ತುಪ್ಪ ಕಟ್ ಮಲ್ತಿನ 2 ನೀರುಳ್ಳಿನ ನೀರುಳ್ಳಿ ಲೈಟ್ ಫ್ರೈ ಮಲ್ಪಡು ನೀರುಳ್ಳಿ ಫ್ರೈ ಆಗಿ ಬೊಕ್ಕ ಮಶ್ರೂಮ್ ಪಾಡೋಡು ಮಶ್ರೂಮ್ ದಪ್ಪ ದಪ್ಪ ಪೀಸ್ ಕಟ್ ಮಲ್ಪಡು ಮಿಕ್ಸ್ ಮಾಡ್ತೇವೆ. ನೆಕ್ಸ್ಟ್ ಪೇಸ್ಟ್ ಮಲ್ತಿನ ಗ್ರೀನ್ ಮಸಾಲ ಪಾಡೋಡು ಗ್ರೀನ್ ಮಸಾಲದ ಪಚ್ಚಿ ಸ್ಮೆಲ್ ಪೋಪುನ ಮುಟ್ಟ ಲೈಕ್ ಫ್ರೈ ಮಲ್ತೊಂದು 2 ಟೊಮೆಟೊಡು ಮಿಕ್ಸಿ ಜಾರಡು ಪ್ಯೂರಿ ಮಲ್ತದು ಐಕ್ ಪಾಡೋಡು ಲಾಯ್ಕ್ ಮಲ್ತದ ಮಿಕ್ಸ್ ಮಲ್ಪಡು ಗ್ರೀನ್ ಮಸಾಲ ಬೊಕ ಟೊಮೆಟೊದ ಸ್ಮೆಲ್ ಪಜ್ಜಿ ಸ್ಮೆಲ್ ಪೋಯಿ ಮುಟ್ಟ ಎಡ್ಡೆಡು ಮಿಕ್ಸ್ ಮಲ್ಪಡು ಒಂದು ಬಣ್ಣಗ 2 ಸ್ಪೂನ್ ದಾತು ಮೊಸರು ಪಾಡೋಡು ಬಿರಿಯಾನಿಗೂ ಮೊಸರು ಪಾಡನ ಎಡ್ಡೆ ಟೇಸ್ಟ್ ಬರ್ಪುಂಡು ಅವಿನ ಲಾಯ್ಕ್ ಮಲ್ತದು ಮಿಕ್ಸ್ ಮಲ್ಪಡು ಮೊಸರು ಪಾಡ್ನಾಗ ಗ್ಯಾಸಿನ ಏಪಲ ಮೀಡಿಯಂ ಫ್ಲೇಮ್ಡ್ ದೀವೋಡು ಲಾಯ್ಕ್ ಮಿಕ್ಸ್ ಮಲ್ 1 ಸ್ಪೂನ್ ಅರಶಿನ ಬಿರಿಯಾನಿ ಮಸಾಲ ಪೌಡ್ರ್ ಪಾಡ್ಗ 4 ಕ್ಯಾಶು ಟೇಸ್ಟ್ಗಾದ ಬೋಡಾಂಡ ಮಾತ್ರ ಪಾಡಲೆ 1 ಲೋಟ ಅರಿಕ್ 2 ಲೋಟದಾತ ನೀರು ಪಾಡ್ಗ ನೀರನ್ನು ಕೊತ್ತಿಯರೆ ಬೊಡ್ಕ ನೀರು ಕುದಿಯೊಂದು ಬನ್ನಗ ನೀರು ದೀತಿನ ಪಾಡ್ದಿತ್ತಿನ ಅರಿನ ಪಾಡ್ಗ ಅರಿನ್ ಲಾಯ್ಕ್ ಮಲ್ತದ ಮಿಕ್ಸ್ ಮಲ್ಪುಗ ಲಾಸ್ಟ್ ಟೇಸ್ಟ್ಗಾದು ಉಪ್ಪು ಪಾಡುಗ ಕುದಿಯೋದು ಬಣ್ಣಗ ಲಾಸ್ಟ್ ಕಸೂರಿ ಮೇಥಿ ಪಾಡುಗ ಮತ್ತು ಕುಕ್ಕರನ್ನು ಮುಚ್ಚಳ ಕ್ಲೋಸ್ ಮಾಡ್ತೇವೆ. ರೆಡ್ ವಿಶಿಲ್ ದೆಪ್ಪುಗ ಇತ್ತೆ ರೆಡಿ ಆಂಡ್ ನಮ್ಮ ಬಿರಿಯಾನಿ ಓಪನ್ ಮಲ್ತ್ ತೂಕ ಇಂಚ ಆತಂಡ ಅಂದ್ ಮಶ್ರೂಮ್ ಬಿರಿಯಾನಿ ರೆಡಿ ಆಂಡ್ ನಿಕ್ಲ ಇಲ್ಲ ಟ್ರೈ ಮಲ್ತೂಲೆ.
ಎಂಕ್ ಕಮೆಂಟ್ ಮಲ್ಪಲೆ ಇಂಚ ಆತುಂಡು ಎನ್ನ ಚಾನಲ್ ಸಬ್ಸ್ಕ್ರೈಬ್ ಮಲ್ಪಲೆ ಶೇರ್ ಮಲ್ಪಲೆ ಲೈಕ್ ಮಲ್ಪಲೆ ಥ್ಯಾಂಕ್ ಯು.